ಹಾಯ್ ಫ್ರೆಂಡ್ಸ್, ಮಾತ್ರಿಗಳ ನಮಸ್ಕಾರ. ಎಂಚೋಲ್ಲರ್ ಮಾತಿರ್ಲ ಯಾನಂತೂ ಅಲ್ಲ ಎಂಚ ಬಿಂದಾಸ್ ಆದಲ್ಲೇ ಹೊಸ ಮುಂಕು ಬಿಟ್ಟು ಹಾಕಿ ಬಿತ್ತತ್ತುಲೆ ಕೋಡೆ ಪರ್ಚೇಸ್ ಮಾಡಿದ್ದೀನಿ. ದುಂಬುದ ಸೇಮ್ ಇಂಚನೆ ಮಿತ್ತದ ಇಂಚನೆ ತಿರ್ತು ಮಾತ್ರ ಎಲ್ಲೆಲ್ಲಿ ಒಂದು ಹ್ಯಾಂಗಿಂಗ್ ಇತ್ತು, ಎಲ್ಲೆಲ್ಲಿ ಮಣಿ ಇತ್ತೀನಿ ಒಂದು ಮಾತ್ರ ಇಂಚ ಉಂಡು ಶೋಕುಂಡು. ಫಸ್ಟಿಗೆ ಗಲಿ ತೋಜು ತುಲೆ ತುಲೆ ಒಂದು ಈಸಿಡ್ ತೋಜುಂಡು ಒಂದು ಪಕ್ಕ ಗೊತ್ತಿಲ್ಲ ಆಪುಜಿ. ಸೊ ದಕ್ಕದ ಪೋಯಿಂದ ಹೆಂಗೆ ಅಂಚ ಗೊತ್ತೇ ಆಯ್ಜಿ. ಸೊ ನಾನು ದಿನ ಅಲ್ಲ ತಗೊಂಡಿಪ್ಪು ಹೊರ ಟೈಟ್ ಮಾಡ್ಕೊಂಡು ದಕ್ಕದ ಬಾಂಡು ಅಂಚ ತಾಗೊಂಡೆ ನನಗೆ ತಾಗೊಂಡೆ ಬತ್ತೆ ಒಂದು ನಿಮಿಷ ಆಯ್ತು ಒಂದು ತಾಗೊಂಡು ಅಂಚ ಬಿಟ್ಟೊಂದುಲ್ಲೆ ಪಾಪ ಇದ್ದಿ ಮಗ ಇಲ್ಲ ಮೊಬೈಲ್ ಇಕ್ಕುವೆ ಆಂಡ್ ಸಮಾಧಾನ ಮಲ್ತೆ. ಸೊ ಇನ್ನಿ ತಾರೀಕು 14 ಅಂಚ ಇನ್ನೊಂಜಿ ಬೆಳ್ತಂಗಡಿ ಒಂಜಿ ಮದಿಮೆ ಉಂಡು. ಬೆಳ್ತಂಗಡಿ ಸಂತೆ ಕಟ್ಟದಲ್ಪ ಒಂಜಿ ಅಲ್ಲೇ ಮುಳ್ಶೂಲಲ್ಲಿ ತಿಲ್ಪೇರು ನಿಂಕುಲು ಬುಳ್ಪುಣೆ ಅನ್ಸುಂಡ ಶೇಮ್ ಪನ್ಪೇರು ಮಗ ಆಯ್ತು ಯಾನು ಎಂಚ ಬುಲ್ಸಲ್ ಎಂಚ ತೋಜುವೆ ಶೋಕ್ ತೋಜುವೆ ಬುಲ್ತುನಲ್ಲ ಶೋಕ್ ತೋಜುವ ಅಂಚ ಗಂಟೆ 11 ಒಂದು ಬತ್ತುಂಡು ಮಾಮಿ ಲುಕ್ಕನ್ ಹೊರ ಬರ್ತಾಗಂತೀರು. ಸೊ ಕಾತೊಂದುಲ್ಲ ರೆಡಿ ಆತಾರ ಜನರ ಬೊಕ್ಕ ಯಾನ ಅಜ್ಜಿಲಪ್ಪ ಒಂದುಲ್ಲ ಎಲ್ಲ ಅಜ್ಜಿಲಪ್ಪ ಯಾವೇ ಪಾಪ ಮಗ ಏತು ಪಾತರ ಬಿಡ್ಲಿ ಅಮ್ಮಗ ಪಾತರ ಬಿಡ್ಲ ಏನು ಎದ್ರೆಡ್ದೆ ಲಕ್ಕ ಏನೇನು ರೆಡಿ ಮಾಡ್ತಾರೆ ಮಾಮಿನಗಳು ಬರ್ತೀರು. ಸೊ ಆಂಡ್ ಜ್ಯೂಸ್ ಪೂರ ಪರ್ದು ಕಿದಾಡೊಂದುಲ್ಲ 15 ಆ್ಯಂಡ್ ಚೂರು ಲೇಟ್ ಆಂಡ್ ಒಂದರ ಅಜ್ಜಿ. ಸೊ ಯಾನಿಂಚ ರೆಡಿ ಆಯ್ತಾ ಹಾಫ್ ಸಾರಿ ಆ್ಯಕ್ಚುಲಿ ಬ್ಲೌಸ್ ಬೇತಾಯ್ತಾ ಆಯ್ತು ಹಿಂಗೆ ತಿಕ್ಕದು ಜೈಕೊಂದೇನು ಪಾಡ್ಯ ಸಿಂಕ್ಲು ಪಿದಾಡ್ದು ಪೋಂದಿಲ್ಲ ಗಂಟೆ 11 ಆ್ಯಂಡ್ ಸೊ ಸರಿಯಾವು ಹಾಲು ಮುಟ್ಟನಾಗ ಪತ್ರಡಾವು ಸರಿಯಾವು ಬೆಳ್ತಂಗಡಿ ಬತ್ತ ಗಂಟೆ ಆಯಿತು 11:55. ಬತ್ತ ಹಾಲು ಮುಟ್ಟ ಒಂದು ಬತ್ತ ನಾನು ಫಸ್ಟ್ ಟೈಮ್ ಪೋಪುನ ಹಾಲುಂದು ಫಸ್ಟ್ ಟೈಮ್ ಪೋಪು ದುಃಖ ದುಂಬು ಎಲ್ಲೆಪ್ಪನವಲ್ಲ ಬತ್ತಿಪ್ಪೆನ ಗೊತ್ತು ಜಮ್ಮನಗಳೊಟ್ಟಿಗೆ ಮಿನಿ ಮುಲಿತದ್ದು ಯಾನು ಇಂಚ ಬತ್ತಿನ ಅಂದೆ ಫಸ್ಟ್ ಹೊಸತ್ತು ಹಾಲ್ತು ಇಲ್ಲಿ ಕಂಡು ಸಿಂಗಾರಿ ಎಲ್ಲ ಒಂದು ಅಯ್ಯಪ್ಪ ಮಂದಿರ ಇದು ಅಯ್ಯಪ್ಪ ಮಂದಿರ ಒಂದು ಹಾಲು ಎಸ್ ಬತ್ತಾ ಕಬ್ಬು ಕರುಂಬು ಹಾಲ್ ಥೋಡೆ ಶೋ ಪೂರ ಫ್ಯಾನ್ ಸುಲೆ ಗಾಳಿ ಬರ್ತು ಎಲ್ಲಿ ಎತ್ತು ನಾವು ಎಷ್ಟು ಮುಂದೆ ಪಾಪ ಕಡಲೆ ವ್ಲಾಗ್ ಬೇಡ ಅವು ಗೊತ್ತಿ ಸೋನು ವ್ಲಾಗ್ ಹಪ್ಪಳ ಬೋತ್ ಸೆಂಡಿ
ಸಾರು ಅವನ ಸಾಂಡ್ ನನ್ನ ಪಿದಾಡೋನು ಆಫೀಸ್ ತಗೋ ತಿಕ್ಕಿರ್ ಕೆಲವರು ಖುಷಿ ಹಣ್ಣು ಪಾತಿರ್ದು ಸೊ ಇದು ವಾಪಸ್ ಹಾಲಿಗೆ ಹೋಗಿಲ್ಲ ನಮಗೆ ದಾದ ರೂಟಿ ಮಂದಿನ ತೋಡು ಆಂಡ್ ಒಂಜಿ ಬರೀ ಪೂರೈಸಿಯ ನಾರಾವಿಗೆ ಇಂಚ ಒಂಜಿ ಆ್ಯಕ್ಟಿವಿಟಿ ಮಲ್ದಿತ್ತೀರು ಜ್ಯೋತಿ ಬುಕ್ ಪೂರ್ಣಚಂದ್ರ ಒಂದು ಪೂರ್ಣಚಂದ್ರ ಅದಕ್ಕೆ ಇಂಚ ಈ ಥರ ವಿಶಸ್ ಬರೆಯರೆ ಇವ್ರಿಗೆ ಎಂಥರ ಬರೀತೀರು ಕೆಲವರಿಗೆಲ್ಲ ನೇಮ್ ಬರೆದಿಪ್ಪೀರು ಕೆಲವರು ವಿಶಸ್ ಆ ಥರ ಕೆಲವರು ಡ್ರಾಯಿಂಗ್ ಅಂಚೆ ಬರ ಮಲ್ತಿರ್ತಲ್ಲ ಇದು ಸೊ ಒಂದೊಂಜಿ ನ್ಯೂ ಆ್ಯಕ್ಟಿವಿಟಿ ನಾನು ಬರೋದ ಬರ್ತಾನೆ ಲೇಟ್ ಅಂತ ಪೂರ ಅಂಡ್ ಬರೆಯೋದು ಸೊ ದೂರ ಆಯ್ತು ಒನ ಸಾಧನವರ ಪುರ ಫ್ಯಾನ್ ಎದುರಿಗೂ ಮಾತಾಡಲ್ಲ ಸೆಕೆ ಕಡೆಜಿ ಆಮೇಲೆ ಕುಳಿತಿದ್ದು ಓಕೆ ಉನ್ನ ಸಾಂಡ್ ಪೂರಾಂಡ್ ಪೋಪುನ್ ಇದರ ಮೇಲೆ ಲೂಟಿ ಕಡೆಜಿ ಸೊ ನಾನು ನಾರಾವಿಗಿನಿ ಪೋಪುನು ತೂಪಾಯನ ಬೈ 2 ಮಿನಿಟ್ ವ್ಲಾಗ್ ಇತ್ತು ನಮ್ಮ ಮಲ್ಪವೆ ಗೊತ್ತಾಕೊಂಡ ಬರ್ಸ ಪೂರ ಇತ್ತು ವ್ಲಾಗ್ ಇಚ್ಚಿ ಇದರ ಮಲ್ಪದೆ ಅಲ್ಲ ಸರಿ ಬತ್ತಾ ಅಂದು ತಾವರದ ದೈ ಹೀಗೆ ನೋಡಿತ್ತಂಡು ಅಯ್ಯ ಬರ್ಯಾರ ಗುರುವನ್ ಕೆರೆ ಹಿಡ್ದು ಇಂಚಿ ಬನ್ನಾಗ ಹಳ್ಳದಂಗಡಿ ಸೈಡ್ ಬರ್ಪದ ನಮ್ಮ ವೇಣು ಟರ್ನಪ್ಪ ಅಲ್ಪ ಇಡ್ಲಿಡುಂಡು ದೊಂಬು ಬಂಡುಂಡತ ಇದ್ದೀರಾ ಸೆಕ್ಕಿಗೆ ಅನ್ನ ಜುಟ್ಟುತ್ತಿಲ್ಲಿ ಯಾರಲ್ಲ ತೋಜ್ಜಿಯರ್ ಮುಲ್ಪ ಎಲ್ಲಿಚ್ಚಿ ನಸಬೋದು ಇಪ್ಪಡುವಲ್ಲ ಯಾಕಂಡು ಎಲ್ಲ ಹೊರ ಪೋಂಡ ಒಂದಾಟ ಬೇಗಲ ಚಾತಿದ್ದಿಲ್ಲಿ ತಾವರೆ ಅಲ್ಲ ತಾವು ದೆಂಬುಗು ಮಾತ್ರ ಪಾಪ ನೀರು ಪಾಡುವೀರು ಎಲ್ಲ ಆಯ್ಚಿ ಬತ್ತಿನ ಬೇರೆ ಆಯ್ಜಿ ಫೈಲ್ ಪೊಯ್ ಬತ್ತಾರ ಕೇಣಿಗೆರೆ ತಾವರ ದೈಕ್ ಬತ್ತಿತ್ತ ತಿಕ್ಕದಜ್ಜಿ ಓಂದಿಲ್ಲ ಹಾಯ್ ಫ್ರೆಂಡ್ಸ್ ಎಂಕ್ಲಿತ್ತೆ ನಾರಾವಿ ಬೋದು ಅಲ್ಲಿ ಬರ್ದಿಲ್ಲಾಗ ಬೋಂದಿಲ್ಲ ನಾನು ಡ್ರೆಸ್ ಚೇಂಜ್ ಮಾಡ್ತೆ ಸೊ ನಾನು ಎಲ್ಲ ಬೇಗ ಪೋರಿಪ್ಪು ನಡೆದಾರ ಇನಿಯೇ ಕೊನ ಬುಡ್ಪೇರಿಗೆ ಅಂಚ ಇನೀತೆ ಪೋಂದಿಲ್ಲ ಯಾನು ಮಾಮಿ ಕಮೂಲು ಜೋರು ಬಾಜೆಲ್ಲ ಒಂದಿತ್ತಂಡು ಅಂಚ ಧೂಪದ ಕಟ್ಟದಲ್ಪ ಒಂಜಿ ಸೋಡಾ ಶರ್ಬತ್ ಮಲ್ಪನ ಶಾಪದಲ್ಪ ಉಂಟದ ಟಾಟಾ ಜೈ ನಿಂಕ್ಲು ಬರ್ಪಾರ ಯೂಟ್ಯೂಬ್ ಹಾಂ ಸೂಡು ಜನಕ್ಕಳು ಸೊ ಎರಡ ಮಾತ್ರ ಹಾಯ್ ಫ್ರೆಂಡ್ಸ್ ಯಾನಿತ್ತ ನಂದಳಿಕೆಗೆ ಬತ್ತೆ ಒಂದೊಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಅಂತ ಪನ್ನೊಲಿ ಇದೇ ಪಂಡೆ ನಾನು ನಾರಾವಿಡಿ ಸ್ಟೇ ಆಪುನು ಅಂದಿತ್ತಂಡು ಸ್ಟೇ ಅದು ಕಾಂಡೆ ಬೇಗ ಒಂಜಿ 7:30 ಅಂಚ ಯಾನು ಕಾರ್ಲಾಗ ಪೋಪುನು ಅಮ್ಮಲ ಕಾರ್ಲಾಗ ಬರ್ಪೇರು ಅಂಚ ಒಟ್ಟಿಗೆ ಪೋಪುನು ಅಂದಿತ್ತಂಡು ಅಜ್ಜಿಲಾಗ ಅಂಡ ಒಂದು ಮಾಮಿ ಬಂಡೇರು ಕಾಂಡೆ ಪೂರ ಗಡಿಬಿಡಿ ಮಲ್ತೊಂದು ಬೊಡ್ಚಿ ನೀ ಮೂಲು ಬುಡುಂಡ ಎಲ್ಲ ಬಕ್ಕ ಒಟ್ಟಿಗೆ ಪೋಲೇತ ಬಂಡೇರ ಅಂಚ ಮಾಮಿ ಪೂರ ಬತ್ತದ ಮೂಲು ಬುಡ್ದು ಪೋಯರು ಹಾಗಲು ಇತ್ತು ಜಸ್ಟ್ ಪೋಯಿನಾತೆ ಸೊ ಸಾಕಂಡು ಅಂಚ ನಾನು ಈ ವ್ಲಾಗ್ ಮುಗಿತೊಂದುಲ್ಲೆ ಎಲ್ಲ ಇಜ್ಜಿ ಎಲ್ಲ ಅಂಜಿ ಮಿನಿ ಮಲ್ಪುವೆ ಸೊ ವ್ಲಾಗ್ ಇಷ್ಟ ಅಂಡ ವಿಡಿಯೋ ನಂಜಿ ಲೈಕ್ ಮಲ್ಪಲೆ ನಿಗುಲ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಾಗೆಲ್ಲ ಶೇರ್ ಮಲ್ಪಲೆ ಯಾನ್ ಪೋದು ಬರ್ಪೆ ಬಾಯ್.